ಶ್ರೀನಿವಾಸ ವಿಶ್ವವಿದ್ಯಾನಿಲಯ ಕುಡ್ಲ, ಜಿಲ್ಲಾಡಳಿತ, ಜಿಲ್ಲಾ ಸ್ವೀಪ್ ಸಮಿತಿ ಬೊಕ್ಕ ಕುಡ್ಲ ಮಹಾನಗರ ಪಾಲಿಕೆದ ಒಟ್ಟು ಸೇರಿಗೆಡ್ ಪಾಂಡೇಶ್ವರದ ಶ್ರೀನಿವಾಸ ಕಾಲೇಜಿಡ್ ಜವನ ಜವಂದಿ ಓಟು ಪಾಡ್ನಕ್ಲ ಜಾಗೃತಿ ಕಾರ್ಯಕ್ರಮ ನಡತುಂಡು. ಕುಡ್ಲ ಪಾಂಡೇಶ್ವರದ ಶ್ರೀನಿವಾಸ ಕಾಲೇಜಿಡ್ ಓಟು ಪಾಡ್ನ ಜವನ ಜವಂದಿಯರ್ನ ಜಾಗೃತಿ ಕಾರ್ಯಕ್ರಮ ನಡೆತಂಡು. ಕುಡ್ಲದ ಶ್ರೀನಿವಾಸ ವಿಶ್ವವಿದ್ಯಾನಿಲಯ, ಜಿಲ್ಲಾಡಳಿತ, ಜಿಲ್ಲಾ ಸ್ವೀಪ್ ಸಮಿತಿ ಬೊಕ್ಕ ಕುಡ್ಲ ಮಹಾನಗರ ಪಾಲಿಕೆದ ಒಟ್ಟು ಸೇರಿಗೆಡ್ ನಡೆದಿನ ಈ ಕಾರ್ಯಕ್ರಮಟ್ಟು ಜಿಲ್ಲಾಧಿಕಾರಿ ಸಸಿಕಾಂತ ಸೆಂಥಿಲ್ ಉದಿಪನ ಮಲ್ತೆರ್, ಜಾಗೃತಿ ಫಲಕ ಬುಡುಗಡೆ ಮಲ್ತೆರ್. ಸಸಿಕಾಂತ ಸೆಂಥಿಲ್ ಪಾತೆರ್ದ್, ಓಟು ಪಾಡ್ನವು ನಿಕ್ಲೆನ ಹಕ್ಕು, ಓಟು ಪಾಡ್ನ ಅನುಭವನೆ ಬೇತೆ, ಐಡ್ದ್ ನಿಕ್ಲು ಏಪಲ ಉಲ್ಲಾಸ ಉಮೇದಡ್ ಉಪ್ಪರಂದು ಪಂಡೆರ್. So I would request all of you to have an hands-on experience in this aspect and also exercise your democratic right, because that is your doorway to the society. As you grow up further, I am sure you will participate and move forward in that way. And I think this is the stepping stone maybe. Once if you vote, from that point I think your life starts opening up to all the social issues and social life altogether. ಜಿಲ್ಲಾ ಪಂಚಾಯತ್ ಮುಖ್ಯ ಕಾರ್ಯನಿರ್ವಹಣಾಧಿಕಾರಿ ಬೊಕ್ಕ ಜಿಲ್ಲಾ ಸ್ವೀಪ್ ಸಮಿತಿ ಗುರ್ಕಾರ್ಲಾದುಪ್ಪುನ ಡಾಕ್ಟರ್ ಆರ್ ಸೆಲ್ವಮಣಿ ಪಾತೆರ್ದ್, 1049 ನಂಬರ್ಗ್ ಫೋನ್ ಮಲ್ಪಲೆ, ನಿಕ್ಲೆನ ಓಟದ ಗುರ್ತ ಚಿಟ್ಟಡ್ ಎಪಿಕ್ ನಂಬರ ಪಂಡ ಓಟ್ ದಕ್ಲೆನ ಪಟ್ಟಿಡ್ ನಿಕ್ಲೆನ ಪುದರ್ ಉಂಡ ಇಜ್ಜಾಂದ್ ತೆರಿಯನೊಲಿಂದ್ ಪಂಡಿರು. 1950 ಈ ನಂಬರ್ಗೆ ಕಾಲ್ ಮಾಡ್ತೀರಾ ಅಂತ, ಕಾಲ್ ಮಾಡಿ ತಮ್ಮ ವೋಟರ್ I ಡಿಯಲ್ಲಿರುವ ನಂಬರ್ ಒಂದಿರ್ತದೆ, ಎಪಿಕ್ ನಂಬರ್ ಅಂತ ಒಂದು ನಂಬರ್ ಇರ್ತದೆ. ಆ ನಂಬರ್ ಅನ್ನ ಹೇಳ್ತೀರಾ ಅಂತ, ತಮ್ಮ ಹೆಸರು ಇದೆಯಾ ಇಲ್ವಾ ಅಥವಾ ಯಾವ ಮತಗಟ್ಟೆಯಲ್ಲಿ ಇದೆ ಅಂತ ಒಂದು ಮಾಹಿತಿಯನ್ನು ಕೊಡ್ತಾರೆ. ಅದಿಲ್ಲದೆ ಶ್ರೀನಿವಾಸ ವಿಶ್ವವಿದ್ಯಾನಿಲಯದ ಜತೆ ಕುಲಾಧಿಪತಿ ಶ್ರೀನಿವಾಸರಾವ್ ಪಾತೆರ್ದ್, ಓಟದ ಬಗೆಟ್ ಜಾಗೃತಿ ಮೂಡಾಯರೆ ಮಾತಾ ಕಾರ್ಯದೆತೊಂದುಂಡು, ಕುಡ್ಲಡು ನಾಗರಿಕರು ಮಾತೆರ್ಲ ಪಾಲ್ದೆತೊಂದುಂಡು. The fate of the government is determined by the young citizens. So, educating the youngsters is a prime important, and that this district administration has taken up. And sir, we are fully with you and will support you. And now that you have taken the initiative, all our youngsters, probably from our institution, all who have crossed the age of 18 will register themselves, and definitely we will see that they vote. Vote ಪಾಡುಡೊಂದು ಕೇನುಂಡೆರ್. ಓಟುದ ಕಟ್ಟೆ, ಓಟುದ ಯಂತ್ರ, ವಿವಿಪ್ಯಾಟ್ ತೂಪರಿಕೆ ಈ ಕಾರ್ಯಕ್ರಮಟ್ಟು ಇತ್ತುಂಡು. ಮಹಾನಗರ ಪಾಲಿಕೆದ ಬಿ ಎಸ್ ನಾರಾಯಣಪ್ಪ, ಕುಲಾಧಿಪತಿ ಎ ರಾಘವೇಂದ್ರ ರಾವ್, ಕಾಲೇಜಿದ ಉಪನ್ಯಾಸಕರು, ವಿದ್ಯಾರ್ಥಿ ವಿದ್ಯಾರ್ಥಿನಿಯರು ಪಾಲ್ದೆತೊಂಡೆರು.